ಇತ್ತೆ ನವಿಲ್ ಪೂರ ಇಲ್ಲದ ಬಾಕಿಲ್ ಬರಿಯೆರೆ ಸ್ಟಾರ್ಟ್ ಆತುಂಡು. ದುಂಬು ಕಾಡ್ ನಮ ತೂವೊಡಿತ್ತುಂಡು ಕಾಡುಗ್ ಪೋದು. ಇತ್ತೆ ಇಲ್ಲದ ಬಾಕಿಲ್ಡೆ ತೂವೊಲಿ ನವಿಲ್ ತೂಲೆ ಇತ್ತೆ ಏತ್ ಶೋಕುಡು ತಿನೊಂದುಂಡು ಮಸ್ತ್ ಎಂಜಾಯ್ ಮಂತ್ ತಿನೊಂದುಂಡು. ದಾಯೆ ಪಂಡ ಇತ್ತೆ ಕಾಡುಡು ದಾಲ ತಿನಿಯೆರೆ ಇಜ್ಜಿ ನಮ್ಮ ಊರುಡೆ ಇತ್ತೆ ಪಂಡ ಇಲ್ಲ್ ಇಲ್ಲಗ್ ಬತ್ತುದು ತಿನೊಂದುಂಡು. ದಾಯೆ ದುಂಬು ಐಕ್ ಏತ್ಲ ಕಂಡ ಇತ್ತುಂಡು ಕಂಡಡ್ ಬಾರ್ ತಿಕ್ಕೊಂದಿತ್ತುಂಡು ಅವ್ಲ ಇಡೀ ವರ್ಷಡ್ ರಡ್ಡ್ ಮೂಜಿ ಬೆಳೆ ಮನ್ಪುನಗ ಮೂಜಿ ಸರ್ತಿಲ ತಿನೊಂದಿತ್ತುಂಡು ತಿಕ್ಕೊಂದಿತ್ತುಂಡು ಇತ್ತೆ ಅಂಚತ್ತ್. ಇತ್ತೆ ಒಂಜಿ ಬೆಳೆಲ ಇಜ್ಜಿ ಅಲ್ಪ ಅಲ್ಪ ಒಂಜೊಂಜಿ ಬೆಳೆ ಉಂಡು ಆಂಡ ಐಕ್ ತಿನಿಯೆರೆ ಯಾವುಜಿ ಐಟ್ ಸಮಗಟ್ಟ್ ಉಂದುಲ ಆಪುಜಿ ಬೆಳೆಲ ಆಪುಜಿ. ಅಂಚಾದ್ ಇತ್ತೆ ಇಲ್ಲಡ್ ಬತ್ತುದು ಐಕ್ ನಮ್ಮನೆ ಪಾಡುನಂಚಿನ ಪರಿಸ್ಥಿತಿ ಬೈದ್ಂಡ್. ಪಂಡ ಬೆಳೆ ಮನ್ಪುನಕ್ಲೆಗ್ಲ ಮಸ್ತ್ ಬಂಗನೆ ಐನ್ ಪೂರ ಮನ್ಪೆರೆ ಪೋವೊಡುಂದಾಂಡಲ ಅಕ್ಲೆಗ್ ಐಟ್ ಮನ್ಪುನೆಡ್ ಜಾಸ್ತಿ ಖರ್ಚು ಪಾಡೊಡು. ಅಂಚಾದ್ ಪೂರಲ ಸಮಸ್ಯೆನೆ ಆತುಂಡು. ಅಂಚಾದ್ ತೂಲೆ ನನ ನಮ್ಮ ಇಲ್ಲದ ಬಾಕಿಲ್ಡ್ ನನ ಒಂಜೊಂಜಿ ಪ್ರಾಣಿ ಬರ್ಪುನ ಪರಿಸ್ಥಿತಿ ಬೈದುಂಡು. ಇತ್ತೆ ಮಂಗಲ ಅಂಚನೆ ಮಂಗಲ ಓಲೋಲು ತೋಟ ಉಂಡು ಪೂರ ತಿಕುಲ ಮಂಗನೆ ಇಪ್ಪುಂಡು. ಅಂಚಾದ್ ನನ ಒಂಜಿ ನಮ್ಮ ಇಲ್ಲ ಬಾಕಿಲ್ಡ್ ನಮ ಪ್ರಾಣಿ ತೂಪುನ ದಿನ ಬರ್ಪುಂಡು. ಆಯಿನಾತ್ ಬೇಗ ತೂಲೆ ಇತ್ತೆ ನವಿಲ್ ಏತ್ ಶೋಕ್ ಎಂಜಾಯ್ ಮಂತ ಇಗ್ ದಾಲ ಪೋಡಿಗೆಲ ಇಜ್ಜಿ ಮಸ್ತ್ ಖುಷೀಟ್ ಉಂಡು. ಓಕೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಬೊಕ್ಕ ಎಂಕಲ್ನ ಒಂಜಿ ಫೇಸ್ಬುಕ್ ಪೇಜ್ ನ್ ಫಾಲೋ ಮನ್ಪುಲೆ. ಬೈ ಬಾಯ್. ತೂಲೆ ನವಿಲ್ದ ಮೂಲೆ ಉಂಡು ಪಂಡ ಇಲ್ಲದ ಕೈತಲ್ಡೆ ಯಾಪಲ ಇಪ್ಪುಂಡು ನವಿಲ್.